ಹಾಯ್ ಎಂಕುಲು ನಿಕ್ಲ್ನ ಡಿ ಕೆ ಫ್ಯಾಮಿಲಿ ದಕುಲು. ಎಂಕುಲ್ನ ಲಾಗ್ ಉಂತುದು ಮಸ್ತ್ ಸಮಯ ಆದಿತ್ತುಂಡು. ಇನ್ನಿರ್ದೊಕ್ ಎಂಕುಲು ರೀಸ್ಟಾರ್ಟ್ ಮಂತೊಂದುಲ್ಲ. ಎಂಕುಲು ಇನ್ನಿತ ಲಾಗ್ ದಾದ ಪಂಡ ಕಾರಿಂಜ ಪೋಪುನ ಪ್ಲಾನ್. ಕಾರಿಂಜ ಪೋಯರೆ ಪಿದರ್ದ ಒಂಜಿ ನಾಲೈನ್ ತಿಂಗೊಲ ಅಂಡ್. ಇನಿ ಪಿ ಎತ್ತುದ ಪಿದರ್ಡ್ 22 ಜನ ಪಿದರ್ದಾಂಡ್. ಇನಿ ಬೈದಿನಿ ಖಾಲಿ 9 ಜನ. ದಯ ಪಂಡ ಎಲ್ಲೆ ಶಾಲೆ ಮಾತ ಸುರು ಅಂಚ ಮಾತ ಇನಿ ಬೂರ್ದು ಬೂರ್ದು ಬರೆಯೊಂದುಲ್ಲೆರ್ ಅಂಚ ಬರ ಬೈಜ್ ಜನ ಅಲ್ಲ. ಎಂಕುಲು ಇತ್ತೆ ಇಲ್ಲದಲ್ಪ ಪಿದಡ್ನಿ ಆತ್ರೆ. ಇತ್ತೆ ನನ್ನ ಪಿದರ್ದಿತ್ತೆ ಪೆಟ್ರೋಲ್ ದಡೆ ಬೋಡು, ಗಾಡಿ ಪೆಟ್ರೋಲ್ ಪಾಡರೆ. ಅಂಚ ಇತ್ತೆ ಪೆಟ್ರೋಲ್ ಪಂಪ್ ದಡೆ ಬತ್ತ ಮೂಲಿತ್ತೆ ಪೆಟ್ರೋಲ್ ಪಾಡ್ದು ನೆಕ್ಸ್ಟ್ ಎಂಕಲ್ನ ಜರ್ನಿ ಸೀದಾ ಕಾರಿಂಜಾಗ್, ಕಾರಿಂಜ ಟೆಂಪಲ್ ಪಿದಡ್ನಿ. ಪೋನ ತುಕ ದಾದ ಆಪುಂಡು ಮುಲ್ಪರ್ದ್ ಪಿದಡ್ನಿ ಪೂರ ಅವೇತ್ ಮೂಜಿ ಮೂಜಿ ಗಾಡಿ ಉಲ್ಲ. ಮೂಜಿ ಗಾಡಿ ಟೋಟಲ್ 9 ಜನ ಇಲ್ಲ. ಫಸ್ಟ್ ಎಂಕ್ಲೆ ಪ್ಲಾನ್ ಪೂರ ಬೇತೆ ಇತ್ತುಂಡು, ಬಸ್ ಇಟ್ಟು ಪೋಯಿ ಇಂದ್. ಆಂಡ ಬೊಕ್ಕ ಬೊಕ್ಕ ಅನಗ ಅವು ಜೋಕುಲೆಗ್ ಎಕ್ಸಾಮ್ ಉಂಡು ಅಂದಾತ್ರ ಅಂಚ ಚೂರು ಕಮ್ಮಿ ಆಂಡ್ ಜೋಕುಲೆ. ಅಂಚ ಅಕುಲು ಒಂತೆ ಜೋಕುಲು ನೆಕ್ಸ್ಟ್ ಬರ್ಪೆ ಪಂಡೆರ್. ಅಂಚ ಇತ್ತೆ ಎಂಚ ಪಂಡ ಎಂಕುಲು ಇತ್ತೆ ಒಂಜಿ ಮೂಜಿ ಗಾಡಿಡ್ 9 ಜನ ಪಿದಡಿ ಇತ್ತೆ. ಇತ್ತೆ ನನ ಪೋದು ನನ ಅವ್ಲೆ ತಿಕ್ಕು ಎಂಕುಲು ಕಾರಿಂಜಾಡ್ ದಾದ ಆಪುಂಡು ತುಕ. सो को देते भाई. ओ भाई, हम शंका से निकल गए. देखो देखो, हाईवे पहुंच गए. ಎಂಕ್ ಕನಾಡಿತ್ತ. ಫೈನಲಿ ಎಂಕುಲು ದ್ವಾರದಡೆ ಬತ್ತಿತ್ತೆ. ನನ ಒಂತೆ ಬೇರುಂಡು. ಅಂಚ ಒಂಜಿ ನನ ಒಂಜಿ ನಾಲ್ ನಾಲ್ ಮೂಜಿ ನಾಲ್ ಕಿಲೋಮೀಟರ್ ಉಂಡು ಅಂದಾತೆ ಬೇರೆ. ರೀಚ್ ಆದ್ ಬೊಕ್ಕ ತಿಕ್ಕುವೆನ್. ಅಲ್ಲಿ ರೀಚ್ ಆಯ ಕಾರಿಂಜಾಗ್. ಇತ್ತೆ ಇತ್ತೆ ಬತ್ತದ ಮುಟ್ಟಿನ ಆತ್ರ. ದುಂಬಾಂಡ ಬಣ್ಣ ಎಂಕುಲು ಗಾಡಿಡ್ ಪೂರ ಬರ ಗಾಡಿ ಡೈರೆಕ್ಟ್ ಪೋಂತೀನಿ ಓಡೆ ನಮ್ಮ ಪಾರ್ವತಿ ದೇವಸ್ಥಾನದಡೆ. ಈ ಸರ್ತಿ ಒಂಜಿ ಚೇಂಜ್ ಮನ್ಪುಗಂದ್. ಈ ಸರಿ ಮುಟ್ಟು ಬರ್ತುಗಂದ್ ತೂಕ, ಮುಟ್ಟು ಬರ್ತುಗಂದ್ ತೂಕ ಎಂಚ ಆಪುಂಡು. ಅಂಚ ಮುಟ್ಟು ಬರ್ತದಂದು ಪೋದು ಎಡ್ದು ಎಂಕುಲು ಗದಾ ತೀರ್ಥದಡೆ ಪೂರ ಪೋದು ತೂಕ ಅಡೆ ಪೋದು ಬರ್ಪ ಎಂಕುಲು ಪೂರ ಒಟ್ಟಿಗೆ. ಉಂದುವೇ ಕೊಲ ಗದಾ ತೀರ್ಥ ಪಂಡ್ದ್. ಉಂದು ಭೀಮ ಕಟದಿನ ಪನ್ಪೆರ್. ಅಂಚ ಸರ್ಚ್ ಮಂತ್ ತೂನಗ ಬೊಕ್ಕ ಚೆನ್ನಡೆ ಮಲ್ಲಕುಲು ಪೂರ ಪನ್ನಗಲ ಅವ್ವೆ ಪನ್ಪುನು ಭೀಮ ಕಟದಿನಿ. ಬೊಕ್ಕ ನೆತ್ತ ಎದುರು ತೋಜುನವು ಕೊಡ್ಯಮಲೆ ಕಾಡುಂದು. ಅಂಚ ಉಂದು ಸುಮಾರು ಈ ಕೊಲೊರ್ದು ಮಿತ್ತು ಮುಟ್ಟ ಪಂಡ ಶಿವನ ದೇವಸ್ಥಾನ ಮುಟ್ಟ ಬಂಡೆ ಹೈಟ್ ತೂಯರ್ ಪಂಡ 1500 ಫೀಟ್ ಉಂಡು ಪನ್ಪೆರ್ ಕೇನ್ನಕುಲು ಪೂರ. ಆತೆ ಉಂಡು ಫೀಟ್ ಲ. ಬೊಕ್ಕ ನೆಟ್ಟ್ ಅಂಚನೆ ಮೀನುಲ ಅಂಚನೆ ಮಲ್ಲ ಮಲ್ಲ ಮೀನುಲ ಉಂಡು. ಪಂಡ ಎಲ್ಲೆಲ್ಲಿ ಆತ್ ತೋಜರೆ ತಿಕ್ಕುಜಿ, ಮಲ್ಲ ಮಲ್ಲ ಮೀನುಲು ಜಾಸ್ತಿ ತಿಕ್ಕುಂಡು ತೂಯೆರೆಲ. ಅಂಚನೆ ಅವೇ ನನ ಮುಲ್ಪ ಪೂರ ತೂದಾಂಡ್. ಜೋಕುಲು ಇತ್ತೆ ಮೂಲು ಎಡ್ಲೆರ್ ಒಟ್ಟಿಗೆ ಎಲ್ಲೆರ್ ಪೂರ. ಅಂಚ ಇತ್ತೆ ನನ ಮುಲ್ತ ಆದ್ ಸೀದಾ ನನ ಮುಟ್ಟುಡು ಬರ್ತುಂಡು. ದುಂಬಾಂಡ ಅಂಚಿರ್ದ್ ಪೋಂತ ಗಾಡಿದಾರ್ ಪೋಂತ ವರ್ಷ ಮುಟ್ಟು ಬರ್ತು ತೂಕ ಎಂಚ ಉಂಡುಂದು. ಮುಲ್ಪರ್ದ್ ಬೊಕ ಮುಟ್ಟುಡು ಬರ್ತೊಂದು ಪೋದು ಅವೇ ಜೋ ನೆಕ್ಕ್ ಮಂಗೆಗ್ ದೆತ್ತೊನೆರೆ, ಮಂಗೆಗ್ ತಿನಿಯೆರೆ ಪರ್ಂದ್ಲ ದೆತ್ತೊನ್ಗಂದ್ ಈ ಜೋಕುಲು ಯಾಕಂದ್ರೆ ಒತ್ತೆ ಅಂತೊಂತೆ. ಅವು ಮಿತ್ತ್ ಪೋಯಿನೋಟ ಒರಿಂಡ ಓಕೆ, ಒರಿಜಿಂಡ ದೇವೆರೆ ಕಾಪೊಡು ನಮನ್. तेरे नाम की जोत ने सारा हर लिया तमस मेरा. नमो नमो जी शंकरा, भोलेनाथ शंकरा, जय त्रिलोकनाथ शंभु हे शिवाय. Rama ಇಂದು ಸೇತುವೆ ಆಟಿನ್ ಕೊಂಗೊಡಿ ದೋಡಟ Shankara Rudradeva hey Maheshwara. सृष्टि के जन्म से भी पहले तेरा वास था, ये जग रहे या ना रहे, रहेगी तेरी आस था। क्या समय क्या प्रलय, दोनों में तेरी महानता महानता महानता। सीपियों की ओट में मोतिया हो जिस तरह, मेरे मन में शंकरा। ಆಯ್ತು ಬರ್ಲಿ ವಿಡಿಯೋನ ಫೋಟೋನಾ? ಯಾನ್ ಎಕಡೆ ಪಂಡೆ ಪೋನಾಣಿ ಪರಂದು ಕೊನಪುನ ಕೊನಪ್ಪ ಒರಿಂಡ ಪುಣ್ಯ ಅಂದು ಮಿತ್ತು ಬೇರೆ ಬಿಡ್ಸೋದಿಜ್ಜಿ ಮುಟ್ಟಿಡ್ದು ಪೋನಾಗನೆ ಆ ತೋರ್ತಾನೆ ದೆತ್ತೊಂಡು ಅಂದಿತ್ತು ಮರಟ್ ಓದು ತಿನೋ ಒಂದು ಕುಲೋ ಒಂದುಂಡು. ಕೈ ಮುಗಿದು ಪೂರ ಅಲ್ಪರ್ದಾದ್ ಗರ್ಭಗುಡಿ ಉಲಾಯಿ ಬತ್ತಂಗ್ಲಿತ್ತೆ. ಗರ್ಭಗುಡಿತ್ತ ಉಲಾಯಿ ಬತ್ತದ ಅದು ಅವ್ಲು ಎದುರುಡು ಜನಲ ಮಸ್ತ್ ಉಲ್ಲೆರ್ ಇತ್ತೆಲ ಮಾರ ಮಸ್ತ್ ಉಂತಿತ್ತೆರ್. ಅಂಚ ಮಂಗೆಲ್ಲ ಅಲ್ಪ ಅಲ್ಪ ಉಂಡ ಬೊಕ ಅವ್ಲು ಪ್ರತೀತಿ ಪೂರ ಉಂಡು ಪಂಡ ವಾನರ ಎಂಚ ಬೈದಿನಿ ಪಂಡುದು, ರಾಮದೇವೆರ್ ಅಡೆಗ್ ಶಿವದೇವೆರೆನ್ ಪೂಜೆ ಪೂರ ಮನ್ಪೆರೆ ಪನ್ನಗ ಆರ್ನ ಒಂಜಿ ಅಂಶನ್ ಬುಡ್ದು ಪೋತೆರ್. ಪಂಡ ಒಂಜಿ ಅಂಶ ಪಂಡ ಆರ್ನ ಸೈನ್ಯನ್ ಉಂಡು ಪಂಡ ಆರ್ನ ವಾನರ ಸೈನ್ಯ ಅತ. ಅಂಚ ವಾನರ ಸೈನ್ಯನ್ ಬುಡ್ದು ಪೋತೆರ್. ಅಂಚ ಅವ್ಲು ಎಂಕುಲು ಮಸ್ತ್ ಪೊರ್ತು ತೌಲೆ ಏತೋ ಕಲ್ಪರ್ದ್ ಎಂಕುಲು ಇತ್ತೆ ತಿರ್ತ ಎದುರು ಜತ್ತೊಂದು ಬತ್ತ. ಗುಡಿ ತೊಲೆ ಪೋದು ಕೈ ಪೂರ ಮುಗಿದಾನಕ ಪಿದಯಿ ಬನ್ನಗ ಒಂಜಿ ಎಡ್ಡೆ ವೀಕ್ಷಣೆ ತೂಯೆರೆ ತಿಕ್ಕುನು ಎಂಕ್. ಪಂಡ ಅಪ್ಪೆಲೊಂಜಿ ಬಾಲೆಲೊಂಜಿ ಮಂಗೆಲ ಕೈಟ್ ಪತೊಂದುನು. ಅಂಚನೆ ಪಿರೊಂಜಿ ವೀಕ್ಷಣೆ ಎಂಚ ಪಂಡ ಎಂಕ್ನ ಮಂಗನಕುಲು ಉಲ್ಲ ಅತ ಅಕ್ಲೆನ ಮೋನೆ ತೂಯೆರೆ ತಿಕ್ಕುನು. ಪಂಡ ಅಂಚನೆ ಮಂತೊಂತೆರ್ ಲಾಸ್ಟ್ ಆನಗ. ಕಾರಂಜೇಶ್ವರ ದೇವರ್ನ ಗರ್ಭಗುಡಿಕ್ ಎಂಕುಲು ಕೈ ಮುಗಿದಾದ್ ಬತ್ತದಿತ್ತೆ. ತಿರ್ತ್ ಮುಟ್ಟು ಬತ್ತುದು ಆಯಿನೊಕ್ಕ ಎಂಕ್ಲೆಗ್ ಫಸ್ಟ್ ಬನ್ನಗ ಇತ್ತೆ ಅವ್ಲು ತೋಜೊಂದುಂಡು ಅರ್ಜುನೆ ಮಲ್ತಿನ ಪಂಡ ಅರ್ಜುನ ಮಲ್ತಿನ ಒಂಜಿ ಕೆರೆ ಅಂದ್ ಅಂಚನೆ ಪನ್ಪೆರ್. ಎದುರು ಬತ್ತೈತೆ. ಎದುರು ಬನ್ನಗ ಉಂಗುಷ್ಟ ತೀರ್ಥ ಒಂಜಿ ಉಂಗುಷ್ಟ ತೀರ್ಥ ಪಂಡ ಭೀಮನ ಉಂಗುಷ್ಟದ ಒಂಜಿ ಕೆರೆತ ಲೆಕ್ಕ. ನೀರು ಬತ್ತಿ ಆಪುಜಿ ಏಪೊಗುಲ ಅರೆಗಲಡ್ಲ ಮರಿಯಲಡ್ಲ ನೀರು ಏಪಲ ಉಪ್ಪುಂಡು ಅಂಚನೆ. ಅಂಚನೆ ಐರ್ದ ಎದುರು ಬತ್ತುದು ಆಯಿನೊಕ್ಕ ಎಂಕ್ಲೆಗ್ ಜಾನು ತೀರ್ಥ ಅಂದ್ ತಿಕ್ಕುಂಡು. ಜಾನು ತೀರ್ಥ ಅತ್ತುಂಡ ಭೀಮ ಮಂಡಿ ತೀರ್ಥ ಇಂಚ ಪನ್ಪೆರ್ ಐಕೊಂಜಿ ಭೀಮ ಮಂಡಿ ತೀರ್ಥನೆ ಪನ್ಪುನಿ. ಅಂಚ ಐಟ್ಲ ಅಂಚನೆ ಅವಿಟ್ ಶಿವದೇವೆರೆಗ್ ಬೊಕ್ಕ ಪಾರ್ವತಿ ದೇವೆರೆಗ್ಲ ಅಭಿಷೇಕ ಪೂರ ಆ ನೆಟ್ಟ ನೀರ್ಡ್ ಮನ್ಪುನಿ. ಪಂಡ ತೀರ್ಥ ಸ್ನಾನ ಪೂರ ಮನ್ಪುನಂಡ ಐರ್ದ ಕೊನೊಪುನಿ. ಕಾಂಡೆ ಪೂಜೆಗ್ ಬೊಕ್ಕ ಪಾರ್ವತಿ ದೇವೆರ್ನ ಪೂಜೆಗ್ ಶಿವದೇವೆರ್ನ ಪೂಜೆಗ್ ಪೂರ ಐರ್ದೇ ಕೊನೊಪುನಿ. ಎಂಕುಲು ಅವೇ ಮೂಜಿ ಹೊಳೆ ಪೂರ ತೂದಾದ್ ಅಲ್ಪರ್ದ್ ಬೊಕ್ಕ ಎಂಕುಲು ಸೀದಾ ತಿರ್ತ್ ರಾಶಿ ಉದ್ಯಾನವನದಡೆ ಪೋವೊಂದುಲ್ಲೆ ಇತ್ತೆ. ಇತ್ತೆ ಅವ್ಲು ಅವೇ ಜೋಕುಲು ಪೂರ ಫೋಟೋ ದೆಪ್ಪೊಂದುಲ್ಲೆರ್ ಅಂಚನೆ ಪಿದಾಡಿನ ಅಡೆಗ್. ಏರ್ ಚಿನ್ನ ಚಿನ್ನ ಪಿರವನ ದ್ರೌಪದಿ. ಎಂಟ್ರಿ ಆವೊಂದುಂಡು. ರಾಶಿವ ದೇವೇರ್ನ ಒಂಜಿ ಉಂದೆಟ್ ಪೋಂದುಲ್ಲ ಮಾತ. ಕಾರಿಂಜಗ್ ದೇವಸ್ಥಾನಗ್ ಬೈದಿನ ಅತ್ತ್ ಎಂಕುಲು ಫೋಟೋ ದೆಪ್ಪೆರೆ ಬೈದಿನ ಅಂದ್ ಗೊತ್ತಿಜ್ಜಿ. ಉಂತ್ಲೆ ತೂಪೆ ಮೂಲು ಮಾತ ಪನ್ಪೆರ್ ಪೊಂಜೋಕುಲು ಫೋಟೋ ದೆಪ್ಪುನಿ ಜಾಸ್ತಿ ಇಂದ್. ಎಂಕ್ಲೆನೆಟ್ ಅಂಚ ಅತ್ತ್, ಎಂಕ್ಲೆನೆಟ್ ಆಂಜೋಕುಲು ಅಣ್ಣನಕುಲು ದೆತ್ತೊಂದುಲ್ಲೆರ್ ಫೋಟೋ ತೂಲೆ ನಿಕುಲ್ಲ. ಮೆರೆಗ್ ಲವ್ ಇಜ್ಜ ಅಂಚಾರೆಗ್ ನಂಜಿಡು ಮಂತೊಂದುಲ್ಲೆರ್ ಮಾತ ಬರೆತಿನಿ. ಈತು. ಭೀಮೆಲ ಮರತ ಚೆತ್ತರೆ. ಮಂಡೆ. ಪಿಕ್ಚರ್ ಶೂಟಿಂಗ್ ಭೀಮೆ ಆತುದ್ದೊಪ್ಪೆರದ. ಬೊಕೆ ನಮ್ಮ ತುದ್ದೆತ್ತುದಾನ ಕಾರ್ ಈತ್ ಮಲ್ಲ ಹತ್ತಿನ. ಅನ್ ಸತ್ಯ ಪಣ್ಣಿ, ಅನ್ ಸತ್ಯ ಪಣ್ಣಿ. ಏತುದೊಲ್ಲೆ? ನಲ್ಪೊಲ್ಲಿ. ರಡ್ಡ್ ಟರ್ನ್ ಹಾಕೋಡು. ಸಾಮಾನ್ಯ ಒಂಜಿ ಮೂರು ನಾಲ್ ಐದು ಸತ್ತು 10 ಮಿಸ್ತು. ಅಯ್ ಆತುದೊಲ್ಲೆನಾ? ಆ ಒಂದು ಇತ್ತು. ಆಯನ್ನ ಪೂರಲ್ಲ. ನನ್ನ ಕುಜ್ಜೆ ಕುಜ್ಜನೆ. ಅಕ್ಲು ಇತ್ತೆಲ್ಲ ಬದುಕುದಿಲ್ಲೇರ ಕೈದಿಜೆರ್. ತಿರುಗುದು ಪೂರ ಆಂಡ್. ಅಂಚ ನನ ಇಲ್ಲಡೆ ಬಿದಡ್ನಿ. ಇನಿತ್ತೊಂಜಿ ಎಲ್ಯ ವ್ಲಾಗ್ ಇಡೆಗ್ ಎಂಕುಲು ನಿಂಡು ಮಂತೊಂದುಲ್ಲ. ನನ ಒಂಜಿ ಎಡ್ಡೆ ಕಂಟೆಂಟ್ ಪೂರ ಕಣಪ. ಈ ವಿಡಿಯೋ ಆಯ್ನಾತ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಂತೊಂದಿಪ್ಪುಲೆ. ಅಂಚ ನಿಕ್ಕಲ್ನ ಸಪೋರ್ಟ್ ಇತ್ತುಂಡ ಎಡ್ಡೆ ಎಡ್ಡೆ ಕಂಟೆಂಟ್ ಕಣೊಂದಿಪ್ಪ, ಎಡ್ಡೆ ವ್ಲಾಗ್ ಪೂರ ಮಂತೊಂದಿಪ್ಪ. ಅಂಚ ಆಯ್ನಾತ್ ಬೇಗ ತಿಕ್ಕುಗ. Thank you.